ಹಾಯ್ ಅವ್ರು ಮತ್ತೆ ಎಂಚೂರಲ್ಲಿ ಸೋಕೇತಿ ಏನಂತ ಮಸ್ತ್ ಹುಷಾರಿಲ್ಲ ದೇಸಿ ಆಗಿನ ಸುರತ್ಕಲ್ ಬರೋಗ ನಾನು ಬ್ಲಾಗ್ ಮಾಡ್ಕೊಂಡು ಬಂದೀನಿ ಅಂಡ ಬುಚ್ಚಿ ಕೆಲವು ಅಲ್ಪ ಮಸ್ತ್ ಮಾರ್ಕೆಟ್ ಪುನಗ ಸಮ ಪುಚ್ಚಿ ಪಂಡದು ಮಂದಿಜಿ ಏನಿನ ಸುರತ್ಕಲ್ ಪೋಯಿನ ಕಾರಣ ದಾದಡ್ಡು ಬಸಳೆ ಕಜ್ಜಿ ಪಿಂಕ್ ಕಜ್ಜಿ ಪಿಂಕ್ ಇಟ್ಟಿ ಕಾಡೆ ಏನು ಟೊಮೆಟೊ ಕಾಡೆ ಬಸಳೆ ಕಜ್ಜಿ ಪಿಂಕ್ ಇಲ್ಲಿಕ ಬಸಳೆ ಕಜ್ಜಿ ಪಿಂಕ್ ಎಟ್ಟಿದು ಬರ ಎಟ್ಟಿಲ ಬಸಳೆಲ್ಲ ಗೈಸ್ ದಾದ ಗೊತ್ತಿರಿ ಈ ಮೀನು ದಕ್ಕಲು ಅದೇ ಪೋಯ ಮಾರ್ಕೆಟ್ಗೆ ಮಲ್ಲ ಇಟ್ಟಿರ್ತೀರಿ ಎಲ್ಲಿ ಮಲ್ಲ ಟೇಸ್ಟ್ ಅಪ್ಪುಜಿ ಪಂಡದು ಎಲ್ಲಿಗೆ ತೊಂಡೆ ಅಂಡ ಥ್ಯಾಂಕ್ಸ್ ಅಕ್ಲಿಗೂ ಈ ಮೀನ್ದ ಕೊಂಚೆಲೆಗೆ ಮಾರ್ಕೆಟ್ಗಳೊಂದು ಅಕ್ಲು ಮೀನಿನ ಮಾರುಡು ಅಂಚೆನೆ ಎಟ್ಟಿಲ ಇಂಕ ಮಂತ್ ಕೊರಿಯರು ಮೀನು ಫೋಂಡಲ್ಲ ಏನು ಮಲ್ಪದೆ ಕನಪುಡು ಮೂಲ ಕಂತದ ಇಂಕ ಮಲ್ತದಿಂದ ದಕ್ಕೆರೆಗೆ ಆಪುಜಿ ಫ್ರಿಜ್ ಇರ್ದಿಯೋಡು ವಾಸನೆ ಬರ್ಕೊಂಡು ಅದಕ್ಕೋಸ್ಕರ ಏನು ಹಾಕಲ್ಡನೆ ಮನ್ಪಯ್ಯ ಹಾಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಹಾಕ್ಲಿಗೆ ಮೀನು ಮಾರ್ನಕ್ಲಿಗೆ ಮೀನಿನ ಮತ್ತು ಕೊರ್ಪೇರು ಅಂಚೆನೆ ಎಟ್ಟಿಲ ಕ್ಲೀನ್ ಮಂತ್ ಕೊರಿಯರು ಮಸ್ತ್ ಧನ್ಯವಾದ ಪನ್ಪಯ್ಯನ ಮೀನು ಮಾರ್ನಕ್ಲೆ ಮಾತೆರೆಗ್ಲ ಅಂಚನೆ ಕಷ್ಟಲು ಉಂಟು ನಮ್ಮನೇ ಒಂಜಿ ಚೂರು ಒಂಜಿ ಎಟ್ಟಿ ಇದೆತ್ತಿದ್ದು ಆಯ್ತಾ ಬೀಲ ದೆಪ್ಪನಾಗನೇ ಇಂಗ್ಲಿ ಸಾಕಾಪುಡು ಅಂಚೆ ಇಂಕ ಎಟ್ಟಿಗಂತ ಎಟ್ಟಿದ ಬಸ್ಸಲ್ಲೆಲ್ಲ ಪಾಡ್ದು ಒಂಜಿ ಕಜಿಪಿ ಎಂಚಾವು ಗಾಯ್ಸ್ ನಿಕುಲು ಪಂಡ ನಂಬಾಯರು ಮಸ್ತ್ ಶೋಕ ಬಸ್ಸಲ್ಲಿ ಎಟ್ಟಿಲ್ಲ ಮಸ್ತ್ ಫೇವ್ರೇಟ್ ಜಂಜಿ ಇತ್ತಿದ್ದು ಜಂಜಿ ಕೊನ ಬಂಡೆ ಜಂಜಿ ಹಚ್ಚಿ ಜಂಜಿ ಹಾಕುಜಿ ಬಂತು ಜಂಜಿ ಕಾಣ್ಪುಜಿ ಅಂಚೆ ನಾನು ಬಸ್ಸಲ್ಲೆಲ್ಲ ಎಟ್ಟು ಗುಂಪಿ ಏನು ಮಾರ್ಕೆಟ್ ಹೋದ್ರೆ ಆನೆ ಕಡವರ ಪಾಡ್ದೆ ತುಲೆ ಒಂದು ಏನು ಪೋನಾಗ ಕಡರ ಪಾಡ್ಡಿ ಬನ್ನಾಗ ಸಣ್ಣ ಆಂಡು ನನ್ನ ಬಸ್ಸಲ್ಲಿ ಮೂರೂ ಬಸ್ಸಲೆದ ಕಜ್ಜಿ ಪಿಂಕ್ ಇನ್ನಿನಿ ಬಸ್ಸಲೆದ ಕಜ್ಜಿ ಪಿಂಕ್ ಕೊರಿಯರ ಅಮ್ಮ ಉತ್ತಲ ಪಾಟ್ ಅಮ್ಮಗ ಕೊಡು ಎಂಕ್ಲೆಗೆ ಎಟ್ಟಿಲ್ಲ ಬಸ್ಸಲ್ಲೆಲ್ಲ ದೆಪ್ಪು ಪರ್ತು ಬಾಡು ಹೋಯ್ ಕಾಪನ್ ನೆಂಬ್ರು ತೊಟ್ಟೆ ಲೂಸ್ ಆಪ್ ನಾವು ಎಡ್ಡು ಅಂದ ಅಜ್ಪರ್ಪಾಯಿ ಕಟ್ಟಗೆ ಅಜ್ಪರ್ಪಾಯಿ ಬಸಲೆಗೆ ಕಟ್ಟಗೆ ಅಜ್ಪರ್ಪಾಯಿ ಸೂಪರ್ ನಮ್ಮ ಬಸಲೆ ಬೊಕ್ಕ ಎಟ್ಟಿ ಬೊಕ್ಕ ಅಮ್ಮಗ ಕುಡುಲ ಬಸಲೆಲ್ಲ ನೆನ್ನಿತ್ತ ಮೂರನಾ ಪೂಲು ಒಟ್ಟಿಗೆ ಅಲ್ಬೇಕ ಬೈಯರೆ ಪಾಡ್ವೆ ಹಾಂ ಬಸ್ಸಲ್ಲದ ಕಜ್ಜಿ ಪಿಂಕ್ ಇಲ್ಲ ಬಸ್ಸಲ್ಲದ ಕಜ್ಜಿ ಪಿಂಕ್ ಪಾಡೆ ಪಾಡ್ವೆ ಎಟ್ಟಿಲ್ಲ ಪಾಡ್ವೆ ಎಂಟ ಮೆಟ್ಟಲ ಹಾಂ ತೋಪ ಬೆನ್ನಲ್ಲೇ ಬರ್ತಾ ಟೇಕ್ ಇಟ್ ರಪ ಎಟ್ಟಿದ ಕಜಿಪು ಮಲ್ಪುನಿ ಉಣ್ಪುನಿ ಅರೆಪಂತು ಮಸ್ತ್ ಕಮ್ಮೆನೆ ಬರೋದು ಗೈಸ್ ಯಾನು ಕೂಡ ಕಜಿಪು ಮಲ್ಪನ ಗನಿಕಾಗೆ ಅದಕ್ಕೆ ಓಕೆ ಕಾತೊಂದು ಪುಲಿ ಇಂಚಿತಲೆ ಏನು ಬಸಳೆನು ದಿಯೆ ಬಸಳೆ ಟೊಮೆಟೊ ನೀರುಳ್ಳಿ ಪಾರ್ದು ಈರುಳ್ಳಿ ಮುಚ್ಚಿಗ ಎರಡು ಬೊಕ್ಕ ಇಟ್ಟು ಬಾಳ್ಗ ಮಾರೆಪಾಡು ಈ ಕುಕ್ಕರ್ಡಿಯಾನು ಅಮ್ಮಗೂ ಬಸಳೆಲ್ಲ ಬೊಕ್ಕ ಕುಡುಲ ಪಾಡ್ದೆ ಉಪ್ಪು ಒಂಚು ದಿರ್ಕಣ್ ಮಾರೆ ಕುಡುಲ ಬಸಳೆ ನೆಟ್ಟದು ಇದೆ ಬಟ್ ಅಮ್ಮಗೆ ಇಟ್ಟು ತಿಂದ್ರೆ ಅಪ್ಪುಜಿ ನಂಜಿ ಪಂಡದು ಅಮ್ಮ ತಿನ್ಪೂಜಿ ಪಾಪ ಇಷ್ಟಗೆ ನಡದಾದ ಮಂತು ನಮ್ಮ ಆರೋಗ್ಯ ನಮ್ಮ ತೋಡದಿಗೆ ನಮ್ಮಲ್ಲ ಆರೋಗ್ಯದ ಓಡು ನಮಕ್ ತಿನ್ಪುನಿಗೆ ಮಲ್ಲ ವಿಷಯ ಇತ್ತು ಬೊಕ್ಕ ಅವೇನು ಬೇನೆ ಅನುಭವಿಸ್ತು ನಮ್ಮ ಬಂದು ಕೊಚ್ಚಿ 5 ವರ್ಷ ಆವಾಡು ಎನ್ನ ಪೂರ ಗುಣ ಅದು ಅದು ಮತ್ತು ನಂಜಿ ತಿಂತಾರೆ ಆಸೆ ಪುಂಡು ನನ್ನದಾದ ಮಂತು ಆಸೆ ನಮ್ಮ ತಿಂದ ಪುಂಡ ಮಲ್ತು ಓಡೆ ಪೂರ ಅಂತ ಎರಡು ಜಡ್ದು ಕೊನೆ ಬತ್ತೆಡು ಉಂಟದೆ ಗೇಸು ಮೂರಾ ಪುಡಿ ಚಲಾ ಪಿಲ್ಲಿ ಅಪ್ಪನಿ ಕೊಟ್ಟಸಿ ಬೊಕ್ಕದಾದ ಇಂಚ ಕ್ಲೀನ್ ಇಪ್ಪಡು ಇಂಚ ಪುರ ಅಂಚ ಕಡೆದು ಪುರ ಆತನು ಒಂಜಿ
ಬಸ್ಸಲ್ಲಿ ಬೇಯಡು ಇಮೇಟ್ ಅಮ್ಮನ ಕುಕ್ಕರ್ದ ಬೇಗ ಕರಿಪುಲ ಕಡೆದಾತದ ಒಂಜಿ ಎಗ್ ಎಡ್ಡೆನ ಪೋನಾಗ ಕಡೆದ ಪಾದಯನ ಅಂಚ ಬುಕ್ಕದಾದ ಪಂಪಿನಿ ಅದಿನಲ್ಲ ಬ್ಲಾಗ್ ಒಂಜಿ ಎಲ್ಲಿ ಮನ್ಪುಗ ಪಂದಿನ ಮಾರೆ ಓ ಅವೊಂದು ಇಜ್ಜಿ ಮಸ್ತ್ ಮೊಬೈಲ್ ಕಾಲ್ ಲೈವ್ ಮೊಬೈಲ್ ಅಲ್ಲಿಗೆ ಹ್ಯಾಂಗ್ ಆಗ್ತೀನಿ ಒಂದು ಇಜ್ಜಿ ಆಯ್ತು ಅದು ಮಲ್ಪುನು ಮತ್ತೆ ಹೆಂಚಿ ಜೊತೆಗೆ ತೆತ್ತಿದ ಸ್ವಲ್ಪ ಕಂದಿನ ತೆತ್ತಿ ತಿಪ್ಪನ ನೆಟ್ಟೇತು ಪದ್ರಾಡು ಕೊರಿಯನಮ್ಮ ದಾದ ಬಂದೆ ಯಾವ ತಾರೀಕು ಹಾಂ ಒರ್ತಿಗಾತ ಉಪ್ಪಾಡು ಅಕ್ಕ ದಾದ ಬಂದ್ಬಿಡು ಎಲ್ಲ ಇಜ್ಜದ ಎಲ್ಲ ಇಜ್ಜಿ ನಮ್ಮ ತೂಡು ಹೌದೇಮ್ಮ ಹಾಂ ಹಾಂ ಅವನು ಬರೀಟು ನಾನು ಟಿವಿಲಿ ಇರೋದು ತೋರದಾಡ ಉರ್ತಿ ಅಪ್ಪು ನಾವು ಜೋಗುಲು ಬರೀ ಬಾಂಬೆಡಿಲ್ಲ ಎಂಚ ಬಸ್ಸಲ್ಲೇ ಬಿಡಿ ತಿನ್ಗೆ ಕನ್ನಡ ಹಿಂಗೆ ಕೊಂಚ ಅಡ್ಡ ಪಕ್ಕ ಹೆಂಗೆ ನಾಡು ಎಂಕ್ಲೆ ಒಂತಂತೆ ಪಾಡಿ ಪಕ್ಕ ಒಂತೆ ಓರಿ ನಾವೇನು ಕೊರ್ದು ಕಡಪುರಿ ಮಾಡ ಮನ್ಪಲಿಗೆ ಇದು ಪಾಪ ಆಗಲೇ ಒಂಚ ಆಸೆ ಕಾಸು ಬಡಗೆ ಎಡ್ಡೆ ಇತ್ತೆ ನಮ್ಮ ಕತ್ತಿರ ನಮ್ಮ ಜೋಗುಲೆ ಕಾಂಡಲ ಇಕ್ಕು ಇದಕ್ಕೋಸ್ಕರ ಏನು ಕಾಂಡೆ ಮಂದಿನ ಪಲಾವು ತಿಂಟಿ ಜೇರದೆ ಏರ್ಲ ತಿಂತೀರಿ ಯಾರು ತಿಂದು ಹೋತೆ ಅಲ್ಲ ತಿಂಡಲು ಶೋಕಾತಂದು ಕಾಯಿ ಮುಂಚಿ ಬೊಕ್ಕ ಅಂಜನೆ ಅವು ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಮಾತ ಕಡೆದು ಒಂದು ಪಾರ್ದು ಖಾಲಿ ತರಕಾರಿ ಇಜ್ಜಿಗೆ ಖಾಲಿ ಒಂದು ಬಟ ಮಂದಿನಿ ಅವು ಶೋಕಾಯ್ತದೆ ಮಸ್ತ್ ಅಂದರೆ ಮಂಚದ ಬೋದಿಲ್ಲ ಸೆಕೆ ಕೊಂಡದು ಕಡ್ಲಿದು ಬೈಕ್ ಮತ್ತೆ ಸೆಕೆ ಬಾರ ದೊಬ್ಬುದಿಲ್ಲ ಮಾರೆ ನಮ್ಮನ್ನ ದೊಬ್ಬುಂಡು ಎಂತ ತೋಟ ಬಜ್ಜೆ ಆತದೆ ತೋಟದಲ್ಲೇ ತೋಟದ ಬಜ್ಜೆ ಆತದು ತೋಟ ಹೆಂಗಲ್ಲ ಬಜ್ಜೆ ಆತಿಲ್ಲ ಗೈಸ್ ಮುಟ್ಟಿಲ್ಲ ಯಾವ ಇದು ತೋಟದ ಬಜ್ಜೆ ಆತಂದು ಗೈಸ್ ತೋಲಿ ಇದು ಫ್ಲೈಟ್ ತಿರ್ತು ಪೋಪುನ ನೆಟ್ಟೆ ಪೂರ ಬಯ್ಯಾಡು ಪೂರ ಗೊಬ್ಬೆ ಬಯ್ಯಾನ ಬತ್ತಿ ಅಮ್ಮೂಲ್ ಕಂಡಿಡು ಕುಲ್ಲೇಡ ಗೇಮು ಗೊಬ್ಬೆ ಬ್ಯಾಟ್ ಬಾಲ್ ಗೊಬ್ಬೆ ತೋನುಪ್ಪೆ ಬೋರ ಮೂಲ ಕುಲ್ಲುವಂತೆ ಗಾಳಿ ಅಂತೆ ಲೈಕ್ ಮೀನ್ದಾರು ಪೊಯ್ಯರು ಅರಡನೇ ಮೀನ್ಗೆ ನೆಡ್ಡೆತ್ತು ಬರ್ನಿಂದ ಸಾಡಿಲ್ಲ ಅಲ್ಲ ಶೋಕಿತ್ತನು ಮೀನು ಒಲೆ ಅಂಚು ಬರ್ತಲೆ ಪೂರ ನಮ್ಮ ದೂರದ ಪೂರ ತೋಜುನ ಅಂದೆ ಅಂಚು ಬತ್ತ ಉಂಡತೆ ಫ್ಲೈಟ್ ಪೂರ ಅದೇ ಅವು ಪೂರ ನೆಟ್ಟು ತೋಜುನು ಟಾಂಕಿದುಂಡೆ ತೋಜುನ ಕೆಮ್ಮಲ್ತಲೆ ಮಸ್ತ್ ಇಟ್ಟೇಂಡು ಇಲ್ಲು ಮತ್ತೆ ಇದು ಮುಟ್ಟಾಡು ಮಾರ ಇಟ್ಟೆ ಉಲ ಯಾನ್ ಝೂಮ್ ಅಂತ ಝೂಮ್ ಶೋಕು ಝೂಮ್ ಬ್ಯಾಪು ಏರಿ ಪೂರ ಅವಲಿ ತೊಂದರೆ ಹೆಚ್ಚಿ ಮಿಂಗುಲ್ಲಕ್ಕುವ ಕುರ್ಚಿ ಇಂಡದು ಹಾಗತ್ತೆ ಗುಳಿಗೆ ಪದರ ಮಂಡದಲ್ಲಿ ಕಿರಿಕಿರಿ ಮಂಡದಲ್ಲಿ ಯಾನು ಮಾತ್ರ ಅವೇ ಫುಲ್ಲು ಎಣ್ಣೆ ಫ್ರೈ ಮಂತದ್ದು ಬೊಕ್ಕ ಬೇಸೊಪ್ಪು ನೀರುಳ್ಳಿ ಜೀರಿಗೆ ಬಡ್ಸೊಪ್ಪು ಬೇತೆನೆ ಬೆಚ್ಚ ಮಂತದ್ದು ನನ್ನ ಕಡೆನ ಪಾಡು ಅವು ಇಲ್ಲಿ ಮಸ್ತ್ ಎಡ್ಡೆ ಬೊಕ್ಕ ಕಜಿಪು ಅಂತ ಸಣ್ಣ ಅವಡು ಮಸಾಲೆಲ್ಲ ಎಟ್ಟಿಲ್ಲ ಪಂಡ್ರಕ್ಕೆ ಬರ್ಚಿ ಅವು ಕೋರಿದ ಕಜಿಪುರ್ದು ನೆಕ್ಸ್ಟ್ ಲೆವೆಲ್ ಅವು ಕೋರಿದ ಮಸಾಲೆ ಎಟ್ಟಿಲ್ಲ ಬಂದು ಬಸಳೆ ಎಟ್ಟಿ ಮರವಾಯಿಲ್ಲ ಬಸಲೆಲ್ಲ ದೆಂಜಿ ಬಸಲೆಲ್ಲ ಮಸ್ತ್ ಇಷ್ಟ ಅಣ್ಣ ದೆಂಜಿ ಕಾಪುಚಿಗೆ ಅಷ್ಟೇ ಅದಕ್ಕೆ ಯಾಮಲ್ತಲೆ
ನೋಡಿ ಗೈಸ್, ನಾನು ಸಪ್ರೆ ಆಗಿದೆ. ಇಲ್ಲಿ ಸ್ವಲ್ಪ ನೋಡಿ ಸಪ್ರೆ ಆಗಿದೆ. ಸಪ್ರೆ लेकिन ये साला कर क्या रहा है यहाँ पे? ಪಿಂಕ್ ಇನ್ನಿಲ್ಲ ಬಸ್ಸೆಲ್ಲದಕ್ಕೆ ಪಿಂಕ್ ಇಟ್ಟಿ ಪಾಡ್ವೆ ಟಮೆಟ್ಟದ ಪಾಡ್ವೆ ಬಸ್ಸಲ್ಲಿ ಬಂದಾಗ ಸಾಂಗ್ ನಾನು ಬೇಲೆ ಆತಜ್ಜಿ ಉಂಟು ಪುರುಂಡು ಅರ್ಧೇರೆ ಪುರಾಲ್ಪ ನನ್ನ ಪೆಜ್ಜೊಟ್ಟು ನಟು ನಕ ಉಂಟುಗೆತ್ತು ಬಾಳ್ಬಿ ಹೋದೆವರೆ ಇಲ್ಲ ಪುರ ಕುಂಟು ಗೆತ್ತದ ಪಾಡು ಮಾ ಆಯ ಬರ್ಪಿನಿ ದಕ್ಕುಂಡು ತೂಲೆ ಈ ಬೆಲ್ಟು ಪುರ ಹೋದೆ ದಕ್ಕು ದೆಪ್ಪೊಡೆ ಕುಂಟೊಂಜಿ ಪಾಡ್ಗ ಅರ್ಧರೆ ಅಡಿಗೆಯನ್ನು ಕುಂಟೊಂಜಿ ಬೇಲೆ ಹಾಪುಂಡು ಇಮಿಡಿ ಕಜ್ಜಿ ಪುಲ್ಲ ಒಂಚಿ ಬೇಯ್ಪುಂಡದ ಇಲ್ಲಿ ಕುಂಟದ ಅವಸ್ಥೆ ಕಲ್ಲ ಗ್ಲಾಸ್ ತೆಪ್ಪಾರಲ್ಲ ಇಲ್ಲ ಚಹಾ ಪರ್ದು ಗ್ಲಾಸ್ ತಿಂತೀನಿ ಅವಲಿ ಅದೇ ಕಾಂಡದ ಕಾಂಡದು ಒಂಜಿ ವಿಸಿಲ್ ಕುಂಟು ಮೋದೇವ ಅದರ ಪಡ್ಗ फैब लेकिन ये साला कर क्या रहा है यहाँ पे? हाँ ಈಗ ಆಯ್ತು ಟ್ರೇಕ್ ಅಂತೆ ಪಾಡುವೆ ಬೇಕಾದ್ರೆ ನಿಕ್ಕಲ ಅಂತೆ ಪಾಡುವಂತೆ ಕುರೆ ಪೂರ ಪುಡ್ಪುಂಡು ಒಂದರ ಜಾಸ್ತಿ ಹಣ್ಣು ಮಾರ್ರೆ ಜಾಸ್ತಿ ಪಾಟ್ರೆ ಬಲ್ಲಿ ಅವು ಊರೇ ಉಂಡು ಅವಕ್ಕೆ ಫ್ಯಾಬ್ ಎಡ್ಡೆ ಬರ್ಪುಂಡು ಯಾವಮ್ಮ ಹಾಂ ಇನ್ನೊಂದು ತಿರುಗೋನುಂಟು ಇಂಕ್ಲೆ ಮಾತು ಒಂಜಿ ವಾಷಿಂಗ್ ಮಿಷಿನ್ ಬತ್ತಿಬಕ್ಕ ಒಂಜಿ ಕೆಲಸ ಕುಂಟಾಡ್ದ ಕೆಲಸ ಒಂಜಿ ಇಂಕ್ಲೆಗ್ ಒಯ್ಕೆ ಪಾಡ್ದೆ ತೆಕ್ಕಡದ ಅದು ಬೇಯ್ನಾಗ ಏನೊಂದು ಅರೆಪಂತ ಸರಿ ದಾಯಿಗೆ ಬುರ್ಚಿ ಅವು ಸೆಕೆ ಉಲಾಯ್ ಪೋಪುಣ್ ಮಾವು ಪೋಪುಣ್ ಇಲ್ಲ ಇಲ್ಲ ಬೇಯ್ಬಿಡು ಬೇಗ ಬೇಯಾಡು ಇಂದು ಬನ್ನಿ ತೆತ್ತಿ ತಿಪ್ಪನ ಆಯ್ತು ತೆತ್ತಿ ಫುಲ್ ಇತ್ತಿಡು ಖಾಲಿ ತೆತ್ತಿಡ ಏನೋ ಫ್ರಿಜ್ಜ ಮಿತ್ತು ಪುರ ರಾಸಿ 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 ಕೊಡಾಯಿಸ್ಕೊಂಡು ನಿಂತೀನಿ ಪೂರ ಹಾಂ 150 ಅರ್ಧ ಕೆಜಿಗೆ 150 ಕೆಜಿಗೆ 300ಗೆ ನಿಮಗೆ 150 ಕೊರಿಯರ್ ಪೂರೈತು ಕೊರಿಯರ್ ನಮಗೆ ಈ ಕುಂಟದ ಮೇಲೆ ಒಂಚು ಮತ್ತು ಸುಲಭ ಮಿಷನ್ ಬರ್ತದೆ ಕಳಂಜಿ ತಿನ್ನಕ್ಲಿ ಕಡೆಯಲ್ಲ ಗ್ರೈಂಡರ್ ಉಂಡು ಅರ್ಧ ಮಿಷನ್ ಖಾಲಿ ಎಂಗ್ಲೆ ಮೇಲೆ ಖಾಲಿ ಆಡ್ತದೆ ಒಚ್ಚರೆ ಅಡಿಪೇರ ನೆಲ ಅಡಿಪೇರ ಈತನೆಲ್ಲ ಅಡಿಪೇರೆಲ್ಲ ಮಿಷನ್ ಬೈದಿದ್ದು ನೆಲ ಒಚ್ಚರೆಲ್ಲ ಮಿಷನ್ ಬೈದಿದ್ದು ದುಂಬು ಮತ್ತು ಇಂಕುಲು ಕೈಟ್ ಕಡೆ ದಿನ ಕಜಿಪ್ಪು ಕೈಟ್ ಅರ್ದಿನ ಪುರ ಒಂಜಿ ಎಡ್ಡೆ ಇರ್ತೇನೆ ಮತ್ತು ನಾವು ಕಡೆ ಅರ್ಧರಿಗೆ ದರ್ಶನ ಬರೋದು ಯಬೋ ಕುಂಟಾಡ್ತೋಡ ಯಬೋ ಕಡೆಯೋಡ ಕಂಡಿದ್ದು ಅಂತೆಲ್ಲ ಬೇರೆ ಒಂಜಿ ನಮ್ಮಕ್ಕ ಒಂದು ಎಕ್ಸರ್ಸೈಸ್ ಲಕ್ಕ ಹೆಲ್ತಿ ಆಗಿರ್ತದೆ ಗ್ರೈಂಡರ್ ವಾಷಿಂಗ್ ಮಿಷನ್ ಮಾತಿ ಮಾತೆಲ್ಲ ಪನ್ಪುನತ್ತು ಎನ್ನಲ ಅಭಿವೃದ್ಧಿ ಯಾನ್ನ ಗ್ರೈಂಡರ್ ಕಡೆ ವಾಷಿಂಗ್ ಮಿಷನ್ ಅದು ವಿಷಯ ಕಂಡು ಪೂರ ಕಂಡು
ಕಡೆಯಮ್ಮ ಕೊರದಿತ್ತು ಯಾನಿಗೊಂದು ಕಡೆಪೀನಿ ಅರಿಗಡೆಯಲ್ಲ ಕಲ್ಲು ರಾಧ ಒಂಚೂರು ಪೊಡಿ ಬರ್ಬಿಡಲ್ಲ ಕಡಿಪಿನ ಕಲ್ಲು ಉಂಟೆ ಕಡ ಮಲ್ಲ ಕಲ್ಲು ಅವಳುಂಡು ನಾನಷ್ಟು ಪೋನ ಬೇತೆ ಇಲ್ಲ ಮನ್ಪನಾಗ ಕಲ್ಲು ಕೊನಪೆಂಕು ಪಿದೇ ಪಾಡುವ ಹೊರವರ ಯಾನ್ ಫಸ್ಟ್ ಪುನಾಗ ಮೀಂದ ಕಷ್ಟ ಮಾತಾಯ ನೈಟ್ ಕಡೆ ಉಂಟೆ ನಾ ಕಲ್ಲುಡು ಕಡೆನ ಅರೆಪುಗ್ಲ ಇತ್ತೆ ಗ್ರ್ಯಾಂಡರ್ ಮಸ್ತ್ ವ್ಯತ್ಯಾಸ ಮಸ್ತ್ ಡಿಫ್ರೆಂಟ್ ಕಲ್ಲುಡು ಕಡೆನ ಮಸಾಲೆನೇ ಮಸ್ತ್ ಸೋಕು ಅದಕ್ಕೆ ನಿಗುತ್ತದೆ ಪನ್ಪರು ನಿಜ ಅಂದ್ರೆ ಅಂದು ಪಲ್ಲೆ ಅಂಚೆನೆ ಕಮೆಂಟ್ ಮಕ್ಕಳೇ ಇಟ್ಟಿರ್ತೀನಿ ಅಂದು ಯಾರು ಬಂದಿನ ಸಮ್ಮ ಬಂದಿರ್ತಾನೆ ಕಮೆಂಟ್ ಮಾಡ್ತು ತಿರುಪಲ್ಲೆ ಓಕೆ ಬಿಡು ಒಂದು ಬೇಡನ್ನ ಒಂದು ಬೇಂಡು ಒಂದು ಕೊಂಚ ಅರೆಪಾಡು ತುಲ ಒಂದು ಬೇಯೊಂದು ಬರ್ತದೆ ಸರಿ ಬೇಯೋಡು ಬಸಲ ಆಯ್ ಅಂಚ ಒಂದು ಮಸ್ತ್ ಮಲ್ಲ ಇದ್ದೇವೆ ಒಂದು ಎಲ್ಲಿಯ ಅವು ಈ ತೆಲಿಯಪ್ಪನು ಬಿಸಲೆ ಒಂದು ಬಡ ಮಲ್ಲ ತೋಜೊಂದು ಗೆಲೆಗೆ ಮಲ್ಲ ಇಚ್ಚಿ ಅಂಜೆ ಜಾಸ್ತಿ ನೆಟ್ಟೆ ಮಲ್ಪುನು ನನೆತ್ತೆ ಬೇತ ಹಾತ ಕೊರ್ದು ಅಂಜಿ ಎಲ್ಲಿಲ್ಲ ಮಲ್ಲ ದೆತ್ತೊಂಗ ಪಂಡು ದುಲ್ಲೆ ಓಕೆ ಅಡ್ಲಿ ತಕೊಂಡು ಮತ್ತೆ ಕ್ಲೀನ್ ಅಲ್ಪ ನೆಟ್ ನೆತ್ತಲೆ ಪೂರ ಜಾದಿನ ಹೆಂಗೆಲ್ಲ ಉಂಡು ನೆಟ್ಟು ಏನೋ ಉಂಡು ದೇ ಡಬ್ಬೆ ಅವು ಪೂರ ಉಂಟು ಅವ ಅವು ಪುಟ್ಟದ ಆಯ್ತಾ ಮಿತ್ತು ಗ್ಲಾಸ್ ಪೂರ ಕೂಡ ಒಂದೆಲ್ಲ ಉಂಡು ಒಂದಿಲ್ಲ ಇಲ್ಲಿಯ ಗ್ಲಾಸ್ ಚಿಕೀನಿ ಬಿಟ್ಟೆ ಇದು ನೆಟ್ಟೆ ಬರಂದಿತ್ತ ಇತ್ತೆಚ್ಚಿ ಗ್ಲಾಸ್ ಉಂಡು ಮುಂದಿಟ್ಟು ಮಾತ ಒಂದುಂಡು ಒಂದು ನೆಕ್ಕುಂಡತೆ ನೆಕ್ಕು ₹100 4 ಈ ಡಬ್ಬ ಹೆಂಗೆ ಅಂದಿನ ಆಯ್ತಾ ಮಿತ್ತರು ಭಾಜನ ಉಂಡು ಮುಳ್ಳುಲ ಅದೇ ಒಂದೆಟ್ಟು ಭಾಜನ ಉಂಡು ನೂರನೇ ಬೋದು ಪತ್ತಂಬತ್ತೀನಿ ನಾನು ₹100 ಇಂಕ ಬೋಡಪ್ಪು ಮಸ್ತ್ ಇಷ್ಟ ಬುಕ್ಕ ಒಂದು ನಾನು ಪತ್ತಂಬತ್ತೀನಿ ಪೂರ ಆಯ್ತು ಒಂದು ಗ್ಲಾಸ್ ತೀಪುನ ಅವಾಯ್ತುಲೆ ದೀತೆ ನೆತ್ತೆ ಪೂರೆಲ್ಲ ಉಂಡು ನೆಟ್ಟು ಪೂರ ಸಂಕಪಸನ ಪೂರ ಉಂಡು ಬೊಕೊಂಜಿ ಎಂದಲೆ ಒಂದು ಏನು ಪತ್ತಿದ ಪೊಡಿ ಕಂದೆ ಒಂದು ದಾಯಿಗೆ ಬಂಡ 10 ಮಂತ್ ಲೈಕ್ ಹಾಪು ನೆಟ್ಟಿ ಏನು ಮಸಾಲೆ ಪುಂಡಿ ಮನ್ಪೇರು ಗೊತ್ತದೆ ಕೋರಿಕಂತ ದೈತುಲೈ ಪಾಡ್ದು ಮನ್ಪೇರತೆ ಮಸಾಲೆ ಇದು ಪುಂಡಿ ಮಂತದ್ದು ಕೋರಿದ ಮಸಾಲೆ ಮಂತದ್ದು ಸುಕ್ಕ ಮಂತ ಐತಲೆ ಪಾಡ್ದು ಫ್ಲಿಪ್ ಮಂತದ್ದು ತೊಂದುಡು ಪೇರು ಅವು ಮಕ್ಕಳೇ ಜೋಕ್ಲೆ ಭಾರಿ ಇಷ್ಟ ಮುಲ್ತುಲೆಗೆ ಒಟ್ಟಾರು ಒಂಜಿ ಮದುವೆ ಇದೈತೆ ಆಂಡಲ ಶೋಕಾತುಂಡು ಒಟ್ಟೊಟ್ಟು ಬರ್ತದೆ ಕೊತ್ತಿ ಜನಕ್ಕೂ ಇಂಚೇನಿದೆ ಓಡತೆ ಇಂಕು ಈ ನೆಟ್ಟೆ ಮದ್ರಿಂಗೆ ದೀಜಿನಲ್ಲ ಮಲ್ಲೆಜ್ಜಿ ಇಂಕ ಈ ಬಿರೇಲು ಉಂಡತೆ ಈ ತೆಕ್ಕು ಟೊಪ್ಪಿದಿ ಹೊಡು ಕೈಕ್ ಅವು ಇಂಕ್ ಮಸ್ತ್ ಇಷ್ಟ ಕೈಲ ಜಪುರ್ಲೆ ತೋಜುಂಡು ಶೋಕು ದಾಲ ಪಾತೇರಿ ಇಜ್ಜಿ ಪಂದ ಅಧಿಕ ಪ್ರಸಂಗ ಪಾತೆ ಒಂಜಿ ಬ್ಲಾಗ್ ಆವೋಡು ಪಂಡದು ಬೊಕ ದಾಲತ್ತು ವಿಷಯ ಪಂಡಿನಿ ನಾನು ಅಂಚ ಓಕೆ ಒಂಚೂರು ಅರೆಪಾಡ್ದು ಕೊದ್ದಿನಾಗ ನೀಗಿಲಿಗೆ ತಿಕ್ಕು ಎಲ್ಲ ಬಿಟ್ಟು ಬಿಟ್ಟುಲಗೆ ಬೀತಿಲು ಅಮ್ಮನ ಬಿಸಿಲೇ ಬೀತಿಲು ಅವಗಲೇ ಹೋಗಿ ಶೋಕ್ ಬೈತಲ್ಮ ನಾನು ಗಾಳಿ ಪದ ಎತ್ತುಕೊಳ್ಬೆ ಅವತ್ತು ಪಾಡ್ರೆ ಅಂದಕ್ಕೆ ಬೀಜದ ಅರೆ ಮಸಾಲೆಗಾರು ಜೇವನಿ ಬಾಜಾರಕ್ಕೆ ಹೋಗಿ ಜಾಸ್ತಿ ಆಗ್ತದೆ ಯಾಮಕ ಪೂರ ಪೇಜ್ ಪೇಜದಾಕೆ ಇದು ವೀಣಾನು ಮಸಾಲೆ ಬೇಡ
ಅದು ಎಟ್ಟಿ ಬೇಡ ಎಟ್ಟಿ ಬಾರ್ದು ವೆಯ್ಟ್ ಬೊಕ್ಕ ಅರೆಪಾಡ್ನಲ್ಲ ಈ ಮಂತ್ರ ಬೊಕ್ಕಲ್ಲ ಎಕ್ಕಿನಲ್ಲ ಅದರ ನೆಕ್ಕೊಡಲ್ಲ ಅರೆ ಪಡತೆ ಸಿಗಬೇಕಣ್ಣ ಅರೆ ಪಡದೆ ಈ ಕೈಡ್ ಅಂತ ವರ್ಷ ನೆಟ್ಟೆ ಕೈಡ್ ಹೊರತೆ ಅಂತ ಜಂಜಿ ತಿಂದೆ ಕಾವ್ಯ ಜಂಜಿಗ ಮಾಂಬಗ ನಿಂತೆ ಬಕ ದಪ್ಪ ಮಲ್ಲೆ ಜವ ದಪ್ಪ ಜ್ಞಾನವಲ್ಲ ಇದು ತಿನ್ಬೇಕು ಬರುವ ಮಕ್ಕ ಉಪ್ಪು ಪಾಡ್ರೆ ಉಪ್ಪು ಪಾಡೋ ಯಾವ ಕೊದ್ದಿನ ದಪ್ಪ ಅದು ನಮಗೆ ದೇವರ ಉಪ್ಪು ವಾನ ಮಾಡ್ಕೊಂಡು ಉಪ್ಪು ಬಾರು ಜನಕ್ಕೆ ಡಾಕ್ಟರ್ ಬಾರು ನಾನು ಒಂತ ಬಾರು ಉಪ್ಪು ಸಿಂಗ್ಯವು ಓ ದೇವರೇ ಮೊಬೈಲ್ ಉಂಡವಳು ಹೆಂಗೆ ಕೈಲುಂಡು ಹೆಂಗೆ ದಾಯಿಲು ಇಕ್ಕಿರ ಕೈ ಹೋಗಿ ತಿಕ್ಕೊಂಡು ಅವೇ ಕಲಿಸ್ತೀನಿ ಅವರದ್ದು ಏರೇಜ್ ಬಕ್ಕ ಬೋಡ ಅದನ್ನು ಗಜಿ ಕುದುಕ ಕೊದಿದಿಚ್ಚಿ ಮಾಡ್ಬಿಡ್ತಾರೆ ಹೋಗೋಣ ಇಷ್ಟ ಹುಡುಗರನ್ನ ಎಣ್ಣೆ ಹಾಕೊಂಡಿಲ್ಲ ಹಿಂಗೆ ಸಾಧಾರಣ ಉಪ್ಪು ಗೊತ್ತಾಗ್ತದೆ ಉಪ್ಪು ಸಿಂಗಿ ಆನಗನಿ ಗೊತ್ತಾಗ್ಬಿಡೋ ಒಂದು ಉಪ್ಪು ಹತ್ತರು ಬಂಡದು ಬಂದಿನಿ ಹೆಂಗೆ ಗೊತ್ತಾಗ್ತದೆ ಹಿಂಗೆ ಉಪ್ಪು ಸರಿ ಗೊತ್ತಾಗ್ತದೆ ಆಡಲ ಅಂದಾಜಿ ಅಕ್ಕಿಗೆ ತಿನ್ನಾಗ ಹೋಗಿ ಉಪ್ಪು ಸರಿ ಬಂಡ ಇಂಕಲ ಸರಿ ಹಾಕೋದು ಅವು ತಿನ್ನ ಉಪ್ಪು ಸಿಂಗಿ ಬಂಡ ಇಂಕ್ಲು ಉಪ್ಪು ಸರಿ ಅವು ಚಪ್ಪೆ ಬಂಡ ಚಪ್ಪೆ ಹಿಂಗೆ ಬಂಡ ಮಾತ್ರ ಗೊತ್ತಾಗ್ತೀನಿ ಉಪ್ಪು ಎಂಜೊಂಡು ನಾನು ಅಂದಾಜಿ ಪಾಡುವೆ ಅವು ತಿನ್ಬೇರೆ ತಾ ಉಪ್ಪು ಸರಿಯಿಂದ ಕೇಳಿ ಓಕೆ ಅಂಚನೆ ನಾನು ನಾಳೆ ಸರಿ ಉಂಟು ಅಂತ ಇತ್ತಲ್ಲ ಅಮ್ಮ ಬಂದು ಒಂತ ಮಾಡಿ ನಾನು ಕೊಡಲು ಬೇಡ ಅಮ್ಮ ಅಜೂರು ಉಪ್ಪುತ್ತಲ್ಲ ಹೆಂಗಲ್ಲ
ಪಾಡದಿಲ್ಲ ಕಡಿಮೆ ಚಪ್ಪೆ ಚಪ್ಪೆ ಒಯ್ಕೊಂಡು ಯಾವುದೇ ನಾನೋರೆ ಕುಸುಮ ಹಾಕೋಣ ಯಾವ ಸ್ವಲ್ಪ ಇಪ್ಪನ ಚಪ್ಪೆ ಹೆಚ್ಚಿನ ನಾನು ಮಾಡಿ ಕುಸಿಂಗ ಕೊದ್ದಾಡು ತಪ್ಪೆ ನಂಜಾವು ಆಂಡ್ರೆ ಇದು ಚಪ್ಪೆ ಚಪ್ಪೆ ನಿಕ್ಕಿ ಚಪ್ಪೆ ಆಡೋ ಚಪ್ಪೆ ಎತ್ತು ಚಪ್ಪೆ ಜಿಪ್ಪೆಂದು ಕಾಕಲತ್ತನೇ ಉಪ್ಪುಂಡು ಹಾ ಸಂಗನ ಮಾಡದ ಸಮಾಧಾನ ಇಜ್ಜಿ ಗೋಲು ಗೊತ್ತಾವ ಕರ್ಕೊಂಡು ಬಂದು ಕಾತು ಕೈ ತುಂಬ ಇಂಚ ಒಂದು ಬಿಸರಣ ಇಂಚ ಮನ್ಪದ ಇಕರೆ ಬರ್ಬೇಕು ನಂಗೆ ನಾನು ಆಯ್ತು ಕೈ ಕೊಂಡು ಬರ್ತೀನಿ ಐಕೊಂಡು ಹತ್ತನತ್ತು ಏನೋ ಉಪ್ಪು ಎತ್ತಿತ್ತು ಬಾಡ್ನೆಗೆ ಎಲ್ಲಿ ಎಕ್ಕಿದ್ದು ಅಂಚಾಲ ಬೆಳೆದು ಬಾಜನೆ ತಿಂದೇನು ಮಾಡಿ ಅದು ಮುಚ್ಚಿದೆ ಗಾಯ್ದು ಅದು ಮುಚ್ಚಿ ಗೊತ್ತಿತ್ತ ಕೊದ್ದಿರ್ತ ಅದು ಮುಚ್ಚಿದೆ ಕೊದ್ದಿಲ್ಲ ಎಲ್ಲ ಕೊದ್ದಿಲ್ಲ ಸರಿ ಕೊದ್ದೆ ಬೋಡ ನೀರು ಕೊದ್ದರೊಂದು ನೀರು ಬೋಡ ಮುಚ್ಚಿ ಕಡೆನಾ ಮತ್ತೆ ಗ್ಯಾಸ್ ಲೋ ನಾನು ಗ್ಯಾಸ್ ಲೋ ನಾನು ಕೊದ್ದೆ ಅದು ಇಂಚು ಬರ್ತು ಕೊದ್ದೆ ನನಗೆ ಅದಲ್ಪ ಜಾತಿಗೆ ಕೊದ್ದಿತ್ತು ಕೊದ್ದೆ ಗುಜ್ಜು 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 ಕೊದ್ದೆ ನಿಮಗೆ ಕೊದ್ದೆ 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 ನಾಲ್ಕು ಮಾತ್ರ ಕೊದ್ದಾರು ಅವರೆಲ್ಲ ಮುಗಿದೇ ಕೊದ್ದಿದ್ದು ಗ್ರೈಂಡರ್ ನಿಕ್ಕ ಸೈಡ್ ಅಡ್ಡು ಹೋಗಿ ನಾವು ರಿಸಿಲ್ ದಿಂದ ಬೇಯದ ಕುಲ್ವಾ ಕುಡು ಗುಜ್ಜು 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 ಕೊದ್ದಿದ್ದೀನಿ ಇಂಕಲ್ಲ ಗುಜ್ಜು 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 ಇಂದ ಬರ ಸ್ವಲ್ಪ ಜಾರು ನೀರು ಅಪ್ಪನ ಹಾಕೊಂಡು ನಡ ಅದು ಕೊದ್ದಿಲ್ಲ ಉಪ್ಪುಂಡು ಆಯ್ತು ಉಪ್ಪಿಟ್ಟು ಮಾತ್ರ ಉಪ್ಪಿಟ್ಟಿನ ಮಾತ್ರ ಕೊದ್ದಿನಿ ಕಚಿಪು ಕಚಿಪು ನೋಡಿ ನೋಡಿ ಕಚಿಪು ಹೆಂಗೆ ಉಪ್ಪು ನಿಜ ಗೊತ್ತಾ ಓಕೆ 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 ಕಚಿಪು ಕೊದ್ದೀಸ್ ಬರ್ಪರ ಮನಸ್ಸಿಗೆ ಮನಸ್ಸು ಬರ್ಪರ ಉನಾರೆಗೆ ಗೈಸ್ ಎಟ್ಟು ದಿಕ್ಕೊಂದುಂಡು ಇಟ್ಟಿ ಬಸಲೆ ಹಾಂ ಹಾಂ പോരാണ്ട് കയ്യിലെങ്കിലും അകത്ത് കിച്ചക്കായി വേദിക്കിട്ട് ಉಪ್ಪು ಯಾಪಂಡೈತೆ ಗೈಸ್ ಸರಿ ಆಪುಜಿ ಅಮ್ಮನಂತೆ ಅಮ್ಮನ ಅದು ಕುಡುಲ ಬಸ್ಸಲ್ಲ ಅಮ್ಮನ ಎಣ್ಣೆ
ಇದು ಖಜಿ ಪಾಂಡು ಕೂಡ ಶೂಗಾಂಡು ಯಾಂಕನ್ನ ಬ್ಯಾಟಿಂಗ್ ಗಂಟೆ ಆಯ್ತಾ ಇದು 12:10 ತಿಳಿ ಗಂಟೆ 12:10 ಕರಿಂಡು ಕೈಗಳು ಬರ್ತಂಡು ಯಾನ್ನ ಕಜ್ಜಿ ಪಾಂಡ ಯಾನ್ನ ಬೇಗನೆ ಒನಸು ಮಾಡ್ಕೊಂಡು ಇದು ಬೇಗ ಒನಸು ಮಾಡ್ತಾ ಆಗೋದು ಕಾಪುಚಿ ಅಂಜ ಕುಂಟೊಂದು ಜಾರ್ದು ನನ್ನ ಕುಂಟು ಕೂಡ ಮುಲ್ಪುರ ಬೇಕಿದ್ದು ಬುಕ್ಕ ಅದ್ದು ವಾಶ್ ಆದ ಟೈರ್ ಬಂದು ಬುಕ್ಕ ಪಾಡು ಆರಾಮ್ಸೆ ಮಧ್ಯಾಹ್ನ ಬುಕ್ಕ ಪಾಡು ಒನಸು ಮಾಡ್ತಾ ಇರ್ಬೇಕು ಅಂಜ ಈ ವಿಡಿಯೋ ಇಷ್ಟ ಆಡ ವಿಡಿಯೋಗೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ತೀನಿ ಸಬ್ಸ್ಕ್ರೈಬರ್ ಮಾಡ್ಕೊಂಡು ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಕಂಡಿದ್ದು ಯಾನ್ ಈ ವಿಡಿಯೋನು ಹೀಗೆ ಎಂಟು ಮಂದಿಲ್ಲ ಓಕೆ ಬೇಗ ಇಂಚೇರಿ ಮೋಕೆ ಕೊಡು ಜೈತಿರು ನಾಡು